ಮೂಜನೇ ವರ್ಷಡು ನಡಪುನ ಈ ಕಾರ್ಯಕ್ರಮವನ್ನು ದಾಲಂಜಿ ತೊಂದರೆ ಚಂದ ಎಂಚಿನ ನ್ಯಾಯ ನಕರಿ ಚಂದ ಕೊಲ್ಲೋಡು ನಡಪಾದ ಕೊಟ್ಟು ಕೊಡ್ಕೊಂಡು ಪುಣ್ಯಗಿರ್ತಿದ ಆಯ್ತು. ಯಾಕೆಂತ ಹೇಳಿದ್ರೆ ಇವತ್ತಿಗೆ ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜ್ ಅಡ್ಯಾರ್ನವರು ಕೂಡ ಕೇಳ್ತಾ ಇದ್ದಾರೆ, ಏನು ಇಲ್ಲಿ ಬಂದು ಆ ಒಂದು ಗದ್ದೆಯಲ್ಲಿ ನಾಟಿ ಮಾಡಬೇಕು ಅಂತ ಹೇಳಿ. ಅಡ್ಯಾರ್ನವರು ಅಂತಹ ಅರ್ಥಪೂರ್ಣವಾದ ಕಾರ್ಯಕ್ರಮವನ್ನು ನಡೆಸಿಕೊಂಡು ಬರ್ತಾ ಇದ್ದಾರೆ. ಆ ನಿಟ್ಟಿನಲ್ಲಿ ಬಂದಿರುವಂತಹ ಎಲ್ಲರಿಗೂ ಕೂಡ ಸ್ವಾಗತವನ್ನ ಕೋರ್ತಾ ಮೊದಲಿಗೆ ಪ್ರಾರ್ಥನೆ ಶ್ರೀ ಮನೋಹರ ಕುಂಪಲ ಇವರಿಂದ. ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಯಕ ಪಾದ ನಮಸ್ತೆ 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 ನಮಃ. ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ ನಿನ್ನ ನಂಬಿದ ಜನಕ್ಕೆ ಇಹುದಯ್ಯವೆಲ್ಲ ಸುಖ ತಂದೆ ಕಾಯೋ ನನ್ನ ಕರಿಮುಖ. ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಎಲ್ಲ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಗರಿಕೆ ತಂದರೆ ನೀನು, ಗರಿಕೆ ತಂದರೆ ನೀನು ಕೊಡುವೆ ವರವನ್ನು. ಗತಿ ನೀನು ಗಣಪತಿ ಕೈ ಹಿಡಿದು ಮುನ್ನ. ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ ನಿನ್ನ ನೆನೆದರೆ ಒಡನೆ ಓಡುವುದು ಭೀತಿ. ನೀಡಯ್ಯ ಕಷ್ಟಗಳ ಗೆಲ್ಲುವ ಶಕ್ತಿ ತೋರಯ್ಯ ನಮ್ಮಲ್ಲಿ ನಿನ್ನಯ ಪ್ರೀತಿ. ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಬೆನಕ ಬೆನಕ ಏಕದಂತ ಪಚಕಲ್ಲು ಪಾನಿ ಮೆಟ್ಲು ಮೆಚ್ಚುವ ವಿಘ್ನೇಶ್ವರ ನಿನಗೆ 21 ನಮಸ್ಕಾರಗಳು. ಬಗ್ಗೆ ಸಂಪೂರ್ಣವಾದ ಮಾತಿನೊಂದಿಗೆ ಪ್ರಸ್ತಾವನೆಯೊಂದಿಗೆ ಸ್ವಾಗತವನ್ನ ಮಾಡಲಿಕ್ಕಿದ್ದಾರೆ ನಮ್ಮ ಕ್ರೀಡಾಕೂಟದ ಸಂಚಾಲಕರಾಗಿರುವಂತಹ ಶ್ರೀ ನಾರಾಯಣ ಕುಂಪಳ ಇವರು. ಈ ಜಾಗದ ದೈವದೇವರನ್ನು ಸುಗಿತೊಂದು ಒಂಜಿ ಮಟ್ಟೆಲ್ ದಿಂಜವನ ಕಾರ್ಯಕ್ರಮ ಮನ್ಪೊಡು ಒಂಜಿ ಉಮೇದಿಡೆ ಪ್ರಯತ್ನ ಮತ್ತೊಂದಲ್ಲ. ಸುಮಾರು 5 ವರ್ಷದ ದುಂಬು ಬೇತೆ ಬೇತೆ ಶಾಲೆ ಜೋಕುಲು ನೇಜಿ ನಡಿಯರಿಗೆ ಒಂಜಿ ಅವಕಾಶ ಕೊರಲಿ ಒಲ್ಪಾಣ ಒಂಜಿ ನೇಜಿ ನಡ್ಪುನಂಚಿನ ಅವಕಾಶ ತಿಕ್ಕಂಡ ಮನ್ಪುಗ ಪಂಚಿನ ಕುಂಪಲ ಶಾಲೆ ಹಿಡ್ದು ಪ್ರಾರಂಭ ಆಯಿನಂಚಿನ ಒಂಜಿ ಚಿಂತನೆ. ಅಲ್ಪ ಇತ್ತಿನ ಜೋಕುಲು ಬೇತೆ ಬೇತೆ ಕಂಡೋಡು ಎಂಕಲು ನಡ್ಪ ಬರ್ಪ ಬನ್ನಗ ನಮನೆ ಒಂಜಿ ಕಂಡ ಒಲ್ಪಣ ಇತ್ತನ ತೂಕ ಪಂಪನ ದೃಷ್ಟಿಗೆ ಇಂಚಿ ಬನ್ನಗ ಮೂಲು ಒಂಜಿ 12 ವರ್ಷ ಒಂಜಿ ಪಡೆಯಲು ಬುಡ್ದಿದ್ರು ಕಂಡ ಮನ್ಪಗ ಪಡ ಒಂಜಿ ಕಂಡದಾಡಕ್ಕೆನ್ನಗ ಮನ್ಕ್ಲೆ ಬಂಡೇರು ಕುಡೂರಕ್ಕೆನ್ನ ಕುಡೂರ್ಲೆ ಬಂಡೇರು ಮನ್ಕ್ಲೆ ಅಂದು ಅಂಚನೆ ಪೊರ್ಬುಳ್ಳಕ್ಕೆನ್ನ ಪೊರ್ಬುಳ್ಳ ಬಂಡೇರು ಮನ್ಕ್ಲೆನಾರನ್ನ ಎಂಕ್ಲು ಕಂಡ ಪಡೆಯಲು ಬಿಡ್ಪ ಎಂಕ್ಲೆಲ್ಲ ತೂಯರೆ ಬೇಜಾರ ಅಂಡ ಪ್ರಾಯದ ಒಂಜಿ ಅನಾನುಕೂಲತೆ ಎಂಕ್ಲಿಗೆ ಬೆನ್ನಿ ಸಾಗೋಲಿ ಮನ್ಕರೆ ಸಾಧ್ಯ ಇచ్చి ಅಂಚಾದ್ರ ಅಕ್ಲ ಒಂಜಿ ಮುಕ್ತ ಸಹಕಾರಡು ಊರ್ದ ಜವನಿಯರ ಜೋಕ್ಲೆನ್ ಗೊಬ್ಬವಡು ಒತ್ತಿಗೆ ನೇಜಿ ನಡ್ಪುನ ಒಂಜಿ ಕಾರ್ಯಲ ಮನ್ಪೊಡು ನಮ್ಮ ದೃಷ್ಟಿಡ್ ಸುರುಮಂತಿನವು ಬಹುಶಃ ಎಕಡೆ ಪಡ್ಲೆಕನೆ ಅಡ್ಯಾರ್ದ ಇಂಜಿನಿಯರಿಂಗ್ ಕಾಲೇಜ್ ದಕ್ಕುಲ ಈ ಸರ್ತಿ ಎಂಕ್ಲು ನಡ್ರೆಗ್ ಬರ್ಪ ಒಂಜಿ ಅವಕಾಶ ಕೊರ್ಲೆ ಪಂದ್ ಕೇನೊಂದುಲ್ಲೆರ್. ಅಂಚನೆ ಬೇತೆ ಬೇತೆ ಶಾಲಾ ಕಾಲೇಜ್ ದಕ್ಕುಲು ಇತ್ತನೆ ಫೋನ್ ಮಲ್ತೊಂದು ಒಂಜಿ ಆಜಿ ಕಾಲೇಜ್ ದಕ್ಕುಲು ಆಲ್ರೆಡಿ ಕೇಂದ್ ಆತನ ಕೋಡೆ ಶುರು ಮಲ್ತುದು ಈ ರೀತಿ ಒಂಜಿ ಜೋಕ್ಲೆನ್ ಗೊಬ್ಬ ಮಲ್ಪುನ ದೃಷ್ಟಿಡ್ ಈ ಕಾರ್ಯಕ್ರಮ ಅಂತೊಂದುಲ್ಲ. ಈ ಕಾರ್ಯಕ್ರಮವು ಮಲ್ಲ ಬಿನ್ನೆರಾದ್ ನಮ್ಮ ನಡುವೆ ಮಾಜಿ ಶಾಸಕರಂಚಿನ ಶ್ರೀ ಜಯರಾಮ್ ಶೆಟ್ಟರು ಆತ್ಮೀಯರು ಅನೇಕ ತನ್ನ ಶಾಸಕತ್ವದ ಅವಧಿಯಲ್ಲಿ ಅನೇಕ ಜನಪರ ಕಾರ್ಯ ಮಂತಿನಾರು ಅರೇನೆ ನಮ್ಮ ಮಾತಿನ ಪರವಾದ್ಲ ಉಡಲ್ದಿಂಜಿನ ಸ್ವಾಗತ ಮಂತೊಂದುಲ್ಲೆರ್. ಅಂಚನೆ ವ್ಯಕ್ತಿ ಉದಯ್ ಕುಮಾರ್ ಕೊಕ್ಕಪುಡಿತ್ತೇರು ಐದು ಬೊಕ್ಕ ಬೆಂಗಳೂರದ ಇಂಜಿನಿಯರಿಂಗ್ ಕಾಲೇಜಿಡ್ ಲೆಕ್ಚರರ್ ಆದಿತ್ತೆ ಪುತ್ತೂರದ ವಿವೇಕಾನಂದ ಕಾಲೇಜಿಡ್ ಇಂಜಿನಿಯರಿಂಗ್ ಕಾಲೇಜಿನ ಲೆಕ್ಚರರ್ ಆದುಲ್ಲೆರ್. ಅರೆಲ್ಲ ಯಾನ್ ಈ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾಗದು ಸ್ವಾಗತ ಮಂತೊಂದುಲ್ಲೆರ್. ಐತೆ ಬೇತೆ ಬೇತೆ ರೀತಿದ ಅವು ಜವನೆರ್ದ್ ಬತ್ತಿನ ಪರಬೇರ್ ಮುಟ್ಟದಲ ಪಾತ್ರ ಒಂಜಿ ಜೀವಕಲೆ ದಿಂಜ ತಿಮ್ಮ ಪುಟ್ಟುವಾರು ಅರ್ನ ಬಗ್ಗೆ ಪನೊಡು ಇದಕ್ಕೆ ಮಸ್ತ್ ತೂತಾರೆ ಏನಾದ್ರು ಜಾಸ್ತಿ ಪನೊಲಿ ಏನಾದ್ರು ಜಾಸ್ತಿ ನಾಟಕ ಸಿನಿಮಾ ತೂದುಪ್ಪಾರೆ ಆ ನಾಟಕ ಅತನ ಸಿನಿಮಾಗೊಂಜಿ ಜೀವಕಲೆ ಕೊರ್ತಿತ್ತನ ತಿಮ್ಮಕ್ಕ ಬಗ್ಗಲ ಭಾರಿ ನಾಟಕಡು ಪೂರ ಪ್ರಶಸ್ತಿ ಪಡೆಯಿನಾರು. ಆರ್ಲ ಈ ಕಾರ್ಯಕ್ರಮವು ದೂರದ ಬಂಟ್ವಾಳ ಇತ್ತಲ್ಲ ಮೋಕೆ ದೀದು ಬಪ್ಪೆಣ್ಣ ಬಣ್ಣದ ಒತ್ತೊಂದು ಬೈದಿರು ಅರೆಲ್ಲ ಯಾನ್ ಈ ಕಾರ್ಯಕ್ರಮವು ಉಡಲ್ ಸ್ವಾಗತ ಮಾಡ್ತೀನಿ. ಅಂಚನೆ ಗುರಿಕಾರರ ಬೋರ್ಡು ನಮ್ಮ ಈ ಕಾರ್ಯಕ್ರಮದ ಒಂಜಿ ಗುರಿಕಾರರು ಪ್ರವೀಣ್ ನಾಯಕ್ ಎತ್ತಿ ಕೂಡಲೇ ಓಲಿತ್ತಲ್ಲ ಬರೋದುಪ್ಪೇರು ಅರೆಲ್ಲ ಯಾನ್ ಈ ಕಾರ್ಯಕ್ರಮಕ್ಕೂ ಮೋಕೆ ಎತ್ಕೊಳ್ಳೋದಿಲ್ಲ. ಮೇರೆಗೆ ಲೋಹಿತ್ ತಲಪಾಡಿ ಬರ್ತಾರೆ ಬಚ್ಚಿರೆ ಬಗ್ಗೆ ಅಂಚನೆ ನಂಗೆ ಕಂಡ ಒದಗಲ್ ಕೊರ್ನಂಚಿನ ಬಾರಿ ಎಲ್ಲರಿಂದ ತೋನಿತ್ತಿನ ಅಕುಲು ಎಲ್ಲಡೆ ಚಾ ವನಸು ಹೊರರು ಮತ್ತೊಂದಿತ್ತಿನ ಯಾನ್ ಅರೆಲ್ಲ ಯಾನ್ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ಕೊಂಡು. ಅಂಚನೆ ಊಕ ಅವು ಮಿಷಿನ್ ಬರ್ಪುನೆಡ್ದಿಂಚ ಬಿತ್ತು ನಾಡುನೆಡ್ದಿಂಚ ನೇಜಿ ನಡ್ಪುನೆಡ್ದಿಂಚ ಪೂರರೆಗ್ಲ ಒಂಜಿ ಮಾದರಿ ಆದ್ ಸರ್ಕಾರಿ ಅಧಿಕಾರಿ ಆದಿತ್ತಲ್ಲ ಬೆನ್ನಿಡ್ ಬಾರಿ ಆಸಕ್ತಿ ತೋಜಾವನಾರ್ ಎಂಕ್ಲ ವಿಶ್ವನಾಥ್ ಬೈಲಮಲೆ ಅರೆನ್ ಯಾನ್ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಬಂದು ಕೇನೊಂದುಲ್ಲ. ಎಂಕ್ಲ ಮೋಕೆದ ಅಕ್ಕ ವಾಪುರ್ದು ಬತ್ತುದು ಚಾ ವನಸ್ಗೆಂಡಲ ಲೆತ್ತುದು ಕುಲುದು ಚಾ ಅಂಡ ವನಸಣ್ಣ ಸುರುಕು ಏನ್ಯಾರವು ಬೊಕ್ಕ ಪೂರ ಬೊಕ್ಕ ಪ್ರತಿಯೊಂಜಿ ಬತ್ತುಡ್ಲ ಬತ್ತಂಡ ಸುರು ಉಂಡೊಲ್ಲೆ ಬೊಕ್ಕ ತುಕ ಬೇಲೆ ದಾನ್ ಬೊಕ್ಕ ತುಕ ನೇಜಿ ದಾನ್ ಬೊಕ್ಕ ತುಕ ಕಂಡ ದಾನ್ ಅಂಚ ಬಾಜೆಲ್ ಕೊರ್ದು ಸತ್ಕಾರ ಮಂತದ ಐದು ಬೊಕ್ಕ ಬಾಕಿದ ಪಾತೆರ್ನಾರು ಅರೆಲ್ಲ ಯಾನ್ ಈ ಕಾರ್ಯಕ್ರಮ ಸ್ವಾಗತ ಮಂತುಲ್ಲೆ. ಜಯಂತಿ ಬಾರ್ದೆ ದಯಪಂಡ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆಪಿನಲ್ಪ ಮಾತ ಜೋಕ್ಲು ಮಲ್ಲಕ್ಲು ಜವರಿಯರು ಅಂಚನೆ ನಂತೆ ಪೊತ್ತನ ಪುಂಜುಲ ಈ ಕಾರ್ಯಕ್ರಮ ಬಂದು ಸೇರೋಣಿಲ್ಲ ದಯಪಂಡ ಕಾಣೆ ದಟ್ಟಿಲ್ಲ ಆದಕ್ಲು ಇಲ್ಲ ದಡ್ ಬರೋದು ಅಂಚಂದ್ರ ಅಕ್ಕೆ ಮಾತಾಡಲ್ಲ ಸ್ವಾಗತ ಮಂತೊಂದು ಎನ್ನ ಸ್ವಾಗತ ಭಾಷಣ ಮುಕ್ತಾಯ. ನಮ್ಮನ್ನು ಪೂರೆಲ್ಲ ಅಂಚನೆ ಇನಿತ ಈ ಕಾರ್ಯಕ್ರಮದ ಉದ್ದೀಪನದ ಲೇಸ ನಡಪದು ಬಂದ್ರೆ ವೈದ್ಯರ ಪೂರ ಸೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯುರ್ಮಾ ಅಮೃತಂ ಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿಃ. असतो मा सद्गमय तमसो मा ज्योतिर्गमय मृत्योर्मा अमृतं गमय. ओम शांति शांति शांतिः. ಕುಳಾಲ್ರೆ ವೇದಿಕೆ ಪುರ ಮಾತ ಗಣ್ಯರೇ ಸೇನ ಮಾತ ನಾಯಕ ವರ್ಗದ ಕುಲೆ ಆತ್ಮೀಯರಾಯನ ನಾರಾಯಣ ಕುಂಪಾಳ್ರೆ ಸೇನ ಮಾತ ಈ ಊರದ ಪರಿಸರದ ಅಭಿಮಾನಿ ಕೆಸರು ಜೀವಿನ ಆಟಿಡೊಂಜಿ ದಿನ ಮಾತ ಇತ್ತೆ ನಮ್ಮ ಕರಾವಳಿಗೆ ಅಪರೂಪದ ಕೀಣೊಂದು ಬರ್ಪಿನ ಒಂದು ಪಾತ್ರೆ ಎರಡು ವಾರ ದುಂಬುದು ಆವರಿತ್ತು ಭಾರಿ ಕಷ್ಟದ ಆಗ್ತದೆ. ನಮ್ಮ ದೇಶ ಕೃಷಿ ಪ್ರಧಾನವಾದ ದೇಶ. ಯಾನ್ ಶಾಲೆ ಪೋನಾಗ 70% ಜನಕ್ಕಿನ ಜೀವನ ಕೃಷಿದೇ ಅವಲಂಬಿತ್ತು ಕಂಪನಿಗೆ ಪಾಠ ಪುಸ್ತಕಗಳು ಅಂಚೆನೆ ಇರ್ತೀನಿ. ಅದಕ್ಕೆ ಸರಿಯಾದ ನಮ್ಮ ದೇಶದ ಬರ್ತಿನ ಬರ್ಸ ವ್ಯವಸ್ಥೆ ಒಂದು ಮಾತ ಕೃಷಿಗೆ ಪೂರಕವಾದದ್ದು. ಇನ್ನು ನಮ್ಮ ನೆನಪು ಕಾರ್ಯಕ್ರಮ ಪಣೆ ಹುಟ್ಟಾಗದ್ದೇಳಿ నేను ಪಿರ ನೆನಪು ಕೆಲಸ ಸಾಗುವಳಿದಾಲ ಆಪುಜಿ ತೋಟ ದೀತಿಜೇರು ಹತ್ರ ಕೃಷಿ ಆಪುಜಿ ಕಂಡ ಪಡೆಯಲು ಗುರುದುಂಡು ಐನೆ ಸರಿಯಾದ ನಂತರ ಜನಗಳಿಗೆ ತೆರಿಕೊಂಡು ಕೆಲಸ ಈ ಸಂಘ ಸಂಸ್ಥೆಗಳಿಗೆ ಮಂತೊಂದಿಲ್ಲ. ಇಲ್ಲಿ ಕೆಸರಡೊಂಜಿ ದಿನ ಅವರು ಆಟಿಡೊಂಜಿ ದಿನ ಅವರು ನಮ್ಮ ದುಂಬದ ಹಿರಿಯರು ಪರಂಪರೆ ವಾತರ ನಡತೊಂದು ಇದ್ದೀರಿ ಐನ್ ನೆನಪು ಅನ್ಪುಣ ನಮ್ಮ ದುಂಬದ ಹಿರಿಯರು ವಾತರ ಜೀವನ ಅಂತಿದ್ದೀರಿ ಐನ್ ನೆನಪು ಅನ್ಪುನಾಗ ನಮ್ಮ ಕೆಲಸ ಕೃಷಿ ಪದ್ಧತಿ ವ್ಯವಸ್ಥೆ ಮಾತ ಹೊರ ನೆನಪು ಅಂದ್ರೆ ಇನ್ನಾರು ಹಿರಿಯರು ಯಾರು ಶಾಲೆ ಪೋನಗಳು ಒಪ್ಪಿಟ್ಟೇರಿ ಅಂದಕ್ಕೆ ಅರೆ ತೂರುತ್ತೆ ಕೃಷಿನೇ ಸಹಾಯಕವಾದ ಬಂದಿತ್ತಿನಾರ ಕೃಷಿ ವ್ಯವಸ್ಥೆ ಕಷ್ಟ ಬಡತನದ ನಡುಟ್ಲ ಒಂದು ಎಂತಲ್ಲ ಅದು ಎನ್ನ ಈ ಜನ ಎನ್ನ ಅನ್ಪುಣ ಒಂಜಿ ಭಾವನೆ ಯಾನು ಇನಿ ಕೆಸರುಗಡ್ಡೆ ಓಟ ಅಂದುಂಡು ಯಾನು ಏನೋ ಒಂಜಿ ಪಂಪುಡಾಗೆ ಜಗತ್ತಿನ ಪ್ರಸಿದ್ಧ ಓಟಗಾರ ಅಂದ್ರೆ ಇಡೀ ಜಗತ್ತಿನ 100 ಮೀಟರ್ಸ್ ಓಟೋಡು ಆಯ ಗಟ್ಟಿ ನೆಲಟ್ಟು ಶೂ ಪಾಡ್ದು ಏತೋ ಸೆಕೆಂಡ್ದಲ್ಲೇ 100 ಮೀಟರ್ ಬೈದ್ಬಿಟ್ಟು ಆಗ ನಮ್ಮ ಕೆಸರಿನ ಕಂಡು ಬಲಿಪುಣ ಜವಳಿ ನಮ್ಮ ಊರ್ದಾಕಳು ಆಯ್ತು ಆಲ ಕಡಗಜ್ಜಿ ಬಜಿ ಕಾಣ್ದು ಕೆಸರು ತಾರುವುದಿಲ್ಲ ಆಯ್ತು ದೂರ ಒಂದು ನಿಮಿಷ 2 ನಿಮಿಷ ಬಿಟ್ಟೆ ಅದೇ ಅದು ಪುನಃ ಒಂದು ಆಲ ನಂತರ ಬೇತೆ ಬೇತೆ ವ್ಯವಸ್ಥೆ ಅಂತ ಹಾಳಾಗ್ತದೆ. ನಮ್ಮ ಐನೆ ವಾಪಸ್ ನಮ್ಮ ಜನಗಳಿಗೆ ಹೊಸ ಜನಗಳಿಗೆ ಹೊಸ ವ್ಯವಸ್ಥೆ ಐದು ತೆರಿಪೋಣ ಈ ಸೇವಾ ಭಾರತದ ಈ ಒಂದು ಕಾರ್ಯಕ್ರಮ ಅವು ಯಶಸ್ವಿ ಅವರು ನಮ್ಮ ಜಾನಪವರು ನಮ್ಮ ಜನಗಳು ನಮ್ಮ ಊರು ನಮ್ಮ ಜನ ಆಯ್ತು ಬೇರೆ ಪ್ರಶ್ನೆ ನಮ್ಮ ಒಟ್ಟಿಗೆ ಬದುಕಿಗೆ ಬಂದ ಸಂದೇಶ ಈ ನೆತ್ತ ದಿನದ ಮುಖಾಂತರ ಕಂಡು ಬರ್ತೀರಿ. ಈ ಕಾರ್ಯಕ್ರಮ ಯಶಸ್ವಿ ಹಾರೈಸಿದೆ ಮಾತಾಡ್ತೇವೆ. ಜೈ ಹಿಂದ್. ನಾನೇನು ಹೆಚ್ಚು ಮಾತಾಡಿ ಟೈಮ್ ವೇಸ್ಟ್ ಮಾಡೋದಿಲ್ಲ. ಈ ಸೇವಾ ಭಾರತ ವತಿಯಿಂದ ನಡೀತಿರುವ ಈ ಕೃಷಿ ಅಡಿಗೆ ನಮ್ಮ ನಡಿಗೆ ಕಾರ್ಯಕ್ರಮ ಯಾವುದೋ ಕಾರಣಾಂತರಗಳಿಂದ ಹಿಂದೂಡಲ್ಪಟ್ಟಿತ್ತು, ಇವತ್ತು ನಡೀತಾ ಇದೆ. ಈಗ ಇತ್ತೀಚೆಗೆ ಕೃಷಿಯ ಕಡೆಗೆ ಜನರು ಹೋಗುವುದು ಬಹಳ ಕಡಿಮೆ. ಎಲ್ಲರೂ ಈಗ ಒಮ್ಮೆ ಪದವಿ ಪಡೆದ ತಕ್ಷಣ ಒಂದು ಯಾವುದಾದ್ರೂ ಪದವಿ ಪಡೆದು ಸಿಟಿಗೆ ಹೋಗ್ಬಿಟ್ಟು ಬ್ಯಾಂಗ್ಳೂರ ಬಾಂಬೆನ ಅಥವಾ ಯಾವುದೋ ವಿದೇಶಕ್ಕೆ ಹೋಗ್ಬಿಟ್ಟು ಒಂದು ಒಳ್ಳೆಯ ಒಂದು ನೌಕರಿ ಹುಡುಕಿ ಸೆಟ್ಲ್ ಆಗಿಬಿಡ್ಬೇಕಂತೆಲ್ಲ ಅಷ್ಟೇ. ವಿಪರ್ಯಾಸ ಅಂದರೆ ನಮ್ಮ ದೇಶದಲ್ಲಿ ಸಾಧಾರಣ 65 ಕೃಷಿಗೆ ಸಂಬಂಧಪಟ್ಟ ವಿಶ್ವವಿದ್ಯಾಲಯ ಇದೆ. ಆ ವಿಶ್ವವಿದ್ಯಾಲಯದಲ್ಲಿ ಪದವಿ ಪಡೆದಂಥ ಅನೇಕ ಮೇಧಾವಿಗಳು, ಬುದ್ಧಿವಂತರು ಒಳ್ಳೊಳ್ಳೆ ಡಿಗ್ರಿ ಪಡೆದು ಬೇರೆ ದೇಶಕ್ಕೆ ಹೋಗಿ ಅಲ್ಲಿ ಸೇವೆ ಮಾಡ್ತಾ ಇದ್ದಾರೆ. ನಮ್ಮ ಈ ಭಾರತದಲ್ಲಿ ಸಾಧಾರಣ ಒಂದು 65 ವಿಶ್ವವಿದ್ಯಾಲಯ ಏನಿದೆ ಅದರಲ್ಲಿ ವರ್ಷಕ್ಕೆ ಸಾಧಾರಣ ಒಂದು 4 ಲಕ್ಷ ಜನ ಪದವಿ ಪಡೆದಿದ್ದಾರೆ. 4 ಲಕ್ಷ ಜನ. ಆ 4 ಲಕ್ಷ ಜನರಲ್ಲಿ ಹತ್ರ ಹತ್ರ 3 ಲಕ್ಷ ಜನ ಉದ್ಯೋಗಕ್ಕೆ ಹೋಗ್ತಾರೆ. ಅದು ಕೃಷಿಗೆ ಸಂಬಂಧಪಟ್ಟಂಥ ಪಡೆದ ವಿದ್ಯೆ, ಇದು ಪಡೆದ ಕೆಲಸ. ಕೃಷಿಗೆ ಅವರು ಪಡೆದ ಪದವಿಗೂ ಅವರು ಮಾಡದ ಕೆಲಸಕ್ಕೂ ಯಾವುದೇ ಸಂಬಂಧ ಇಲ್ಲ. ಕೃಷಿಯನ್ನು ಸರ್ಕಾರದ ಎಲ್ಲ ಸವಲತ್ತುಗಳನ್ನು ಪಡೆದು ಪಡೆದ ಪದವಿಯನ್ನು ಅದಕ್ಕೆ ಕೊಡದೆ ಬೇರೆ ಯಾವುದೋ ವಿದೇಶಕ್ಕೆ ಹೋಗಿ ಅಲ್ಲಿ ಯಾವುದೋ ಸಾಫ್ಟ್ವೇರ್ ಫೀಲ್ಡಲ್ಲಿ ಯಾವುದೆಲ್ಲ ಮಾಡಿಕೊಂಡು ಏನೋ ಒಂಥರ ಅವ್ರಿಗೊಂದು ಖುಷಿ, ನಾವು ಜೀವನದಲ್ಲಿ ಸೆಟ್ಲ್ ಆಗಿದ್ದೇವೆ ಅಂಥದ್ದನ್ನು ಮಾಡಿಕೊಂಡಿದ್ದಾರೆ. ಹಾಗಾಗಿ ಈಗ ನಾವೆಲ್ಲರೂ ಹಾಗೆ ಎಲ್ಲ ಸಣ್ಣ ಹುಡುಗರು ಇದ್ದೀರಿ, ಆದಾಗ ಎಲ್ಲ ಪ್ರೈಮರಿ ಸ್ಕೂಲು ಹೈಸ್ಕೂಲಲ್ಲಿ ಇದ್ದೀರಿ. ಸೊ ನೀವೆಲ್ಲ ಮುಂದೆ ಒಳ್ಳೆಯ ಪದವಿಯನ್ನು ಪಡೆದು ಎಲ್ಲರೂ ಹೆಚ್ಚು ಹೆಚ್ಚು ಕೃಷಿಗೆ ಆದ್ಯತೆ ಕೊಡಬೇಕು. ಕೃಷಿಯ ಇದರಲ್ಲಿ ಫೀಲ್ಡಲ್ಲಿ ಏನಾದರೂ ಒಂದು ಉತ್ತಮ ಸಾಧನೆ ಮಾಡಬೇಕು. ಇಂಜಿನಿಯರ್ ಆಗಿರಿ, ಇಂಜಿನಿಯರ್ ಆದರೆ ಯಾವುದೋ ಒಂದು ಕೃಷಿಗೆ ಸಂಬಂಧಪಟ್ಟ ಒಂದು ಯಾವ ಆಧುನಿಕ ಉಪಕರಣವನ್ನು ಕಂಡುಹಿಡಿಯಿರಿ ಅಂಥದ್ದೇ ಕೃಷಿಗೆ ಸಂಬಂಧಪಟ್ಟ ಕ್ಷೇತ್ರದಲ್ಲಿ ಯಾವುದಾದ್ರು ಉತ್ತಮ ಸಾಧನೆ ಮಾಡಿ ಹಾಗೂ ಈ ದಿನವನ್ನು ತುಂಬ ಸಂತೋಷದಿಂದ ಕಲಿಯಿರಿ ಅಂತ ಹೇಳ್ತಾ ನಾನು ಎರಡು ಮಾತನ್ನು ಮುಗಿಸ್ತೇನೆ. ಆತ್ಮೀಯರಿಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದೀಗ ಶ್ರೀ ತಿಮ್ಮಪ್ಪ ಕುಲಾಲ್ ಬೀಚರೋಡಿಯವರಿಂದ ಶುಭಾಶಯನ ಮಾತು. ಕೃಷಿತ ಬಗ್ಗೆ ಪಾತ್ರ ಬಂದೆವು ಎಂತ ಕೃಷಿತ ಬಗ್ಗೆ ಪಾತ್ರ ಆತ ಅನುಭವ ಇಜ್ಜಿ ನಾನು ಬಂದ ಎಂತ ಸ್ಟೇಜ್ ಪಾತ್ರ ಅಥವಾ ಸ್ಕ್ರೀನ್ ಪಾತ್ರ ಸೇವಾ ಭಾರತ ಅಂತ 3 ವರ್ಷ ನಡಪನ ಈ ಕೆಸರದ ಕಂಡದ ಒಬ್ಬು ಐತೊತ್ತಿಗೆ ನೇಜಿ ನಡಪಿನ ಕಾರ್ಯಕ್ರಮ ನಿಜವಾದ ಒಂದು ಭಾರಿ ಎಡ್ಡೆ ವಿಷಯ ಒಂದು. ಏತೋ ಕಂಡೋಲು ಪಡೆಯಬಹುದು ರೋಡ್ ಸೈಡ್ ಕಂಡೋಲು ಬಿಲ್ಡಿಂಗ್ ಹಾಕಿ ಅಂಚಿನವರು ಇಂಚಿನ ಅಲ್ಪಲ ಈ ಪ್ರಸಿದ್ಧ ಈ ಸಿಟಿಟ್ಲ ಪ್ರಸಿದ್ಧ ಈ ನೇಜಿದ ಕಾರ್ಯಕ್ರಮ ದೀವಂದೇರು ಐತು ಈ ಕಾಲೇಜಿದ ಜೋಕುಲು ನಲ್ಲ ಐಟಮಿಕ್ ಇಂಟ್ರೆಸ್ಟ್ ದೀವೊಂದು ಬರೋದಿಲ್ಲ ಬಂದಾಗ ಮಸ್ತ್ ಖುಷಿ ಅವನು ಗಾಯನ ಬಂದಾಗ ಇತ್ತದ ಜೋಕುಲೆಗು ಜವನರಿಗೂ ಖಂಡ ನೇಜಿ ನರ್ತೆ ಅವು ನೇಜಿ ನಮ್ಗೆ ಗೊತ್ತಿತ್ತು ಅಂಚ ಅದು ಕಿರಾಯಿತ ಬಗ್ಗೆ ಇಂಟ್ರೆಸ್ಟ್ ಇರ್ತೊಂದು ಬರೋದಿಲ್ಲ ಐತು ಐತು ಅಂಚಿನ ಅವಕಾಶವನ್ನು ಬಂದೊಂದುಳ್ಳೆ ಸೇವಾ ಭಾರತದಲ್ಲಿ ಅಂಚೆ ಅದಕ್ಕೆ ಸುರುಕಾದೆಯನ್ನು ಧನ್ಯವಾದ ಕೊಡೋದಿಲ್ಲ ಅಂಚನೆ ಏನನ್ನು ಇದೆ ಲೆಕ್ಕದ್ದು ಮೂರು ಫುಲ್ಲಾದ ಒಂಜಿ ಅವಕಾಶ ಕೊಡಬೇಕು ಸೇವಾ ಭಾರತದ ಮಾತಾ ಪದಾಧಿಕಾರಿ ನದಿಯಲ್ಲಿ ಅಂಚನೆ ಅನ್ನೊಂಜಿ ಮಲ್ಲಣ್ಣೆಯಲ್ಲಿ ಎಂಕುದು ಅದಕ್ಕೂ ಸರ್ತಿ ಫೋನ್ ಬಂತೊಂದು ಕರಿ ಸರ್ತಿ ಬರ್ಸ ಬಂದಾಗಲೇ ಬಂದೇರು ಸರ್ ದಾದ ಅಂತ ನನ್ನ ತಂಗಡಿ ಮುರ್ಕೊಂಡು ಉಜ್ಜಿನ ಮುರ್ಕೊಂಡು ನಮ್ಮ ದಾದ ಅಂತ ಏನು ಒಂದ ಪಿರ ಪಾಡುಗಾನ ಅಂಡೇರು ಆ ಪಾಡುಗಾನ ಅಕ್ಕಲಿ ಗೊತ್ತು ನಮ್ಮದಾಯ ಗೊತ್ತ ಅನ್ನೋದು ಕಂಡು ಗೊಬ್ಬರಿ ಅಕಲ್ ಬಂಗಡೂರು ಇರುತ್ತಾ ಅಂದೆ ಅಂಚೆ ಈ ಸರ್ತಿ ಪುನಗ ಈ ಸೇವಾ ಭಾರತ ವರ್ಷಗಳ ಬಾರಿ ನಂಟುಂಡು ಅಂದೋಜು ನೀನು ಇತ್ತು ನೆಟ ಬೊಲಿತಿರ್ತದೆ ಇತ್ತು ಈಗ ಉಸುರು ಅಂತೇಳಿ ವರ್ಷ ಒಂದಿನ ಕೂಡ ಎಡ್ಡೆ ಅಂದೋಜು ಜೋಕುಲೆಗ್ ಗೊಬ್ಬುನಾಗ ನನ್ನ ನೇಜಿನಾಗ ಬೆದರೆರೆ ಬಲ್ಲಿ ಸೆಕೆರೆ ಬಲ್ಲಿ ತಂಪುಡು ಕೂళ్ళు ಪಾಡು ಆರುತ್ತೆ ಒಪ್ಪಡಿ ಎಂಚಿನ ಪಾಡು ಹೆಂಗೆ ಅವಕಾಶ ಕೊಡಬೇಕು ವಂದನೆ ಅಂತಂದು ಮಾತಾಡಿಲ್ಲ. ಧನ್ಯವಾದ. ಒಟ್ಟಿಗೆ ಸೇರಿದ ಶುಭಾಶಯದ ಪಾತ್ರ ಪಂಚಿನ ಶ್ರೀ ತಿಮ್ಮಪ್ಪ ಗೋಲಾಲವರಿಗೆ ಮೋಕೆದ ಸೊಲ್ಮೇಲ್ ಸಂದ ಒಂದು ಈ ಸಭಾ ಕಾರ್ಯಕ್ರಮದ ಅಕೇರಿದ ಈ ಒಂದು ಕಾರ್ಯಕ್ರಮ ಬರುವುದಿಲ್ಲ ಇತ್ತೆ ಧನ್ಯವಾದ ಸಮರ್ಪಣೆ ಶ್ರೀ ಸುರೇಶ್ ತಕೋಟು ಬೆರೆದು. ಆತ್ಮೀಯ ಬಂಧುಗಳೇ, ಸೇವಾ ಭಾರತ ಇದರ ಪ್ರಾಯೋಜಕರೊಂದಿಗೆ ಕೃಷಿಯಡಿಗೆ ನಮ್ಮ ನಡುವೆ ಕಾರ್ಯಕ್ರಮ ಈ ದಿನ ಉದ್ಘಾಟನೆಗೊಂಡಿದೆ. ಈ ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿ ಉಪಸ್ಥಿತ ಸಭಾಧ್ಯಕ್ಷ ವಹಿಸಿದ ಮಾಜಿ ಜನಪ್ರಿಯ ಶಾಸಕರಾದ ಶ್ರೀ ಜಯರಾಮ್ ಶೆಟ್ಟಿ ಇವರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಮರ್ಪಿಸಿದ್ದೇನೆ. ಶ್ರೀ ತಿಮ್ಮಪ್ಪನ ಬೀಸಿರೋ ನಾಟಕ ಹಾಗೂ ಸಿನಿಮಾ ಕಲಾವಿದರು ಇವರಿಗೆ ಕೂಡ ನಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಮರ್ಪಿಸಿದ್ದೇವೆ. ಹಾಗೂ ಶ್ರೀ ವಿವೇಕಾನಂದ ಇಂಜಿನಿಯರಿಂಗ್ ಕಾಲೇಜು ಪುತ್ತೂರು ಇದರ ಉಪನ್ಯಾಸಕರಾದ ಶ್ರೀ ವಿಜಯಕುಮಾರ್ ಬೇಕರ್ ಇವರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದವನ್ನು ಅರ್ಪಿಸಿದ್ದೇನೆ. ಹಾಗೂ ವೇದಿಕೆಯಲ್ಲಿರುವ ಎಲ್ಲ ಹಿರಿಯರಿಗೂ ಮತ್ತು ಬೈಲಮಲೆ ವಿಶ್ವನಾಥ್ ಇವರಿಗೂ ಮತ್ತು ಅವರ ಮನೆಯವರಿಗೆಲ್ಲರಿಗೂ ಹೃತ್ಪೂರ್ವಕ ಧನ್ಯವಾದವನ್ನು ಸಮರ್ಪಿಸಿದ್ದೇನೆ. ಹಾಗೂ ವೇದಿಕೆ ಮುಂಭಾಗದಲ್ಲಿರುವಂಥ ಈ ಆಟದ ಸ್ಪರ್ಧೆ ಗುಬ್ಬುಗ ಬಲೆ ಬಂತಿನ ಕಾರ್ಯಕ್ರಮ ಇಲ್ಲಿ ಕಾಂಡನೆ ಒಂಚೂರು ವರ್ಷ ಜಾಸ್ತಿ ಆಗಿ ನಡೆದವರ ಕಾರ್ಯಕ್ರಮ ಒಂಚೂರು ಲೇಟಾನ ಕಾರ್ಯಕ್ರಮ ಪ್ರಾರಂಭ ಆವೊಂದುಂಡು. ಜೋಕುಪುರ ಭಾರಿ ಉತ್ಸಾಹ ಮಾತಾ ಗೊಬ್ಬುನಂಚಿನ ಕೆಸರಡಿ ಕೆಸರದ ಕನ್ನಡ ವಾರೀತಿ ನಮ್ಮ ದುಂಬು ನಮ್ಮ ಹಿರಿಯಕುಲು ದಾನಂದ ಪಂಡಾಗ ಮಾತೆಲ್ಲ ಕೃಷಿ ಸಂಸ್ಕೃತಿಯೇ ಬೈದಿನಕುಲು ನಮ್ಮ ಹಿರಿಯಕುಲು ದಾನಂದ ಪಂಡಾಗ 24 ಗಂಟೆ ಎಲ್ಲ ಕಂಡಡು ಆ ಕೆಸರಡು ಪುರೆಲುದು ಆ ಒಂಜಿ ನಮ್ಮ ಉನ್ಪುನಂಚಿನ ಆರಿ ಪಡೆಯೋಡು ಇತ್ತದ ಜೋಕ್ಲೆಗ್ ಪಂಡವ ಗೊತ್ತು ಒಂದು ಆತು ಬಂಗೋಡು ಆ ಕೃಷಿತ ಕೆಲಸಡು ನಮ್ಮ ಹಿರಿಯಕುಲು ತೊಡಗುದು ಜೀವನವನ್ನು ಸಾಗಿಸುವಂತಿನ ಆ ಒಂಜಿ ಸಂದರ್ಭನ ಇನಿ ನಮ್ಮ ದಾನಂದ ಪಂಡಾಗ ಒಂಜಿ ರೀತಿಯ ಮನೋರಂಜನೆ ರೀತಿಡು ಆ ಕೆಸರದ ಒಂಜಿ ಅನುಭವನ ಜೋಕ್ಲೆಗ್ ಕೊರ್ಪವನಂಚಿನ ಕೆಲಸ ಇದು ಬೇತೆ ಬೇತೆ ಕೈರಟೆ ಬೇತೆ ಬೇತೆ ಸಂಘ ಸಂಸ್ಥೆದು ಇನ್ನು ಮತ್ತೊಂದುಂಡು ಒಂಜಿ ಎಡ್ಡೆ ವಿಚಾರ ದಾನಂದ ಪಂಡಾಗ ಕೆಸರಡು ಏರು ದಿನನಿತ್ಯ ಬರುಳೊಂದು ನನ್ನ ಕೆಲಸ ಮಾಡಿದ ಪೂರ ಅಕ್ಲೆಗ್ ಆ ರೀತಿಯ ಚರ್ಮ ರೋಗಗಳ ಬರ್ಪುಟ್ಟಿದ್ದು ನಮ್ಮ ಹಿರಿಯಕುಲು ಪಂತಿನ ಆ ಪಾತೆರ ಅಂಚ ನಡೆದವರ ಒಂದು ಎಡ್ಡೆ ಕೆಲಸ ನಾವು ಮಾತೆಯನ್ನು ತೊಡಗಿಸುವಂತ ಸೇವಾ ಭಾರತದ ಈ ಒಂದು ಕಾರ್ಯಕ್ರಮ ನಿಜವಾದ ಶ್ಲಾಘನೀಯ. ಆಯ್ತ ಒಟ್ಟಿಗೆ ಒಂದು ರೀತಿಯ ನೆತ್ತ ಒವೇ ಒಂಜಿ ಸಂಘ ಆತನ ಸಂಸ್ಥೆ ಒಂದು ಕಾರ್ಯಕ್ರಮ ಮನ್ಪುಣಗ ಆಯ್ತ ಪಿರೋಡ್ ಒಂದು ಸಂದೇಶ ಕೊಡ್ಪುಣಂಚಿನ ಕೆಲಸ ನಾವು ಮನ್ಪುವ ಇನಿ ಒಂದು ಎಡ್ಡೆ ಸಂದೇಶ ಮಧ್ಯೆ ಒಂದು ಈ ಕೆಲಸ ಮನ್ಪುವರು. ಇನಿ ಕೃಷಿತ ಕನ್ನಡ ಈ ಒಂದು ಕೆಸರದ ಕನ್ನಡ ಜೋಕ್ಲನ್ನು ಪೂರ ಗೊಪ್ಪದ ಬೇತೆ ಬೇತೆ ಸ್ಪರ್ಧೆಯನ್ನು ಅಳವಡಿಸುವ ಒಂದು ಐದು ಪಕ್ಕ ಆ ಕಂಡನ ನಡೆದು ಆ ನಡೆದು ಐತು ನೇಜಿ ನಡೆದು ಆ ನೇಜಿಡು ಬತ್ತಿನಂಚಿನ ಅವು ಬಾರ ಅನಗ ಇನ್ನು ಆ ನೇಜಿನ ಕೆಯ್ಯಾದ ಕೆಯ್ಯಿನ ಕೊಯ್ದು ಐತ ಬಾರಡು ಬತ್ತಿನ ಅರಿ ಬಾಳ ಒಂಜಿ ಮುಖ್ಯವಾದ ಅಂಶ ಎಂಚಿನಂತ ಪಣ್ಣಗ ಆ ಬಾರನು ಮನ್ಪುಡುಂದಾಂಡ ಏತು ಬಂಗ ನಮ್ಮ ಕೃಷಿಕರು ತುಂಬ ಮಂತಂತೇರು ಪಂಪಿನ ವಿಚಾರಣ ನಮ್ಮ ಜೋಕ್ಲಿಗೆ ಗೊತ್ತೋಡು ಪಂಪಿನ ಸದುದ್ದೇಶಲ ಐತ ಪಿರಡುಂಡು. ಐತ ಒಟ್ಟಿಗೆ ಎಂಕುಳುಲ ಕರಿನ ಶಕ್ತಿ ತಾನೆಂದು ಮಂತ ಪಣ್ಣಾಗ ನಮ್ಮ ವಿದ್ಯಾರತ್ನ ಶಾಲೆದ ಜೋಕ್ಲೆಡನೆ ಕೊರ್ತನೆ ಆ ಕಂಡನ ನಡುಪಾದು ಅಕಂಡನೇ ಐನ ಕೊಯ್ಪಾದು ಅಕಂಡನೇ ಐನ ನೋಪಾದು ಪಡಿ ಪುರ ದೀದು ನೋಪಾದು ಐಟು ಬತ್ತಿನಂಚಿನ ಬಾರನು ಮಿಲ್ಲುಗು ಕೊನದು ಐಟು ದಿಕ್ಕಿನಂಚಿನ ಅರಿನ ಮೂಜಿ ಆಶ್ರಮಕ್ಕೆ ಪಾಲು ಮಂತದು ಐದು ಬಕ್ಕ ಐಟು ಬತ್ತಿನ ಬೈನ ನಮ್ಮ ಗೋವಣದಾಶ್ರಯ ಕೊರ್ಪುಣ ಕೆಲಸ ಮಂತದೆ ಕರಿಸಕ್ತಿ ಇದು ದಾನಂದ ಪಣ್ಣಾಗ ಯಡಿಯೂರಪ್ಪರು ಅರ್ನ ಯಾನ್ ಪ್ರತಿ ವರ್ಷಲ ನಮ್ಮ ಮುಖ್ಯಮಂತ್ರಿ ಯಡಿಯೂರಪ್ಪರನ್ನ ಪುಟ್ಟದ ದಿನ ಮುಖ್ಯಮಂತ್ರಿ ಆದ ಪುಣ ಗದ್ದು ತುಂಬುಲ ಯಾನೊಂಜಿ ಅರ್ನ ಒಂಜಿ ಮಸ್ತ್ ಒಂಜಿ ಯಾನೊಂಜಿ ಅರ್ನ ಶಿಷ್ಯ ಅದು ಬದಿ ಬೋತಿ ಹೇಳ್ತಿದ್ದ ಅರ್ನ ಒಂಜಿ ಪುಟ್ಟದ ದಿನದ ಕಾರ್ಯಕ್ರಮ ನಮ್ಮ ಮಾತ ಹಿರಿಯಕ್ಲಿನ ಕಿರಿಯಕ್ಲಿನ ಪಟ್ಟೊಂದು ಮನ್ಪುನ ಸಂದರ್ಭಡು ಒಂಜಿ ಸಲ ಯಾರು ಘೋಷಣೆ ಮಂತಿರ ದಾನಂದ ಪಣ್ಣಾಗ ಇತ್ತೆ ಮೇವುಗು ಬಾರಿ ಬಂಗುಂಡು ಮೇವುದ ಆಹಾಕಾರ ಉಂಡು ಬೈ ನಮ್ಮ ಗೋವಣಿತಾಶ್ರಮ ಅಂಚಿನ ಗೋ ಪ್ರತ್ತನ ಸಾಕೊಂಡ ಎತ್ತೋ ಆಶ್ರಮಗಳು ನಮ್ಮ ರಾಜ್ಯಡು ಉಂಡು ಬತ್ತಿ ಬೋತಿ ನಮ್ಮ ದೇಶಾದ್ಯಂತ ಉಂಡು ಅಲ್ಪ ದಾನಂದ ಪಣ್ಣಾಗ ಪೆತ್ತಲಿಗೆ ತಿನಿಯರ ಬೈತ ಮಸ್ತ್ ಬೈಗುಲ್ಲದ ಕೊರತೆ ಉಂಡು ಅಂಚ ಪುಟ್ಟದ ದಿನ ಆಚರಿಸೋ ಬದಲಿಗೆ ಇಂಚಿತ್ತಿನ ಗೋವಾಶ್ರಮಗ ಎನ್ನಲ ಕೊರ್ಪುಣ ಕೊರಲೆ ಪಂಪಿನ ವಿಚಾರಣೆ ದಿನಗ ನಮ್ಮ ಸುರುಕೈನ ಪಜೀರದ ಗೋವನಿತಾಶ್ರಯ ರಡ್ಡು ಲೋಡು ಬೈ ಯಾನು ಎನ್ನಲೆ ಕಡೆ ಕನಪಡೆದು ಕೊಟ್ಟಿದ್ದೆ. ಒಟ್ಟಾದ ಒಂದು ಕಾರ್ಯಕ್ರಮ ಮನ್ಪುಣಗ ನಮ್ಮ ಐತ ಪಿರೋಡು ಜಡ್ಡ ಉದ್ದೇಶ ನಿನ್ನೆ ಬಿ ಎನ್ ನಮ್ಮ ನಾರಾಯಣ ಕುಂಪಲ ಹಿರಿಯರು ಮಾರ್ಗದರ್ಶಕರು ಗೊತ್ತಿ ಬೇರೆ ರೀತಿಯ ಸಾಮಾಜಿಕವಾದ ಧಾರ್ಮಿಕವಾದ ನನ್ನ ತೊಡಗಿಸಿನಾರು ಈ ರೀತಿಯ ಜಡ್ಡ ಚಿಂತನೆ ಒಂದು ಈ ಊರ್ದಾಗ ಮೂರ ಪತ್ತೊಂದು ಮನ್ಪುಣ ಜನ ಕೆಲಸ ನಿಜವಾದ ನಮ್ಮ ಒಂದು ಜಡ್ಡ ಕೆಲಸ ಮನ್ಪುಣಗ ನಮ್ಮ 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 ನಮ್ಮನಂಚಿನ ದೇವ ದೇವಿಯರ ನಮ್ಮ ಹಿರಿಯಕನ ಮಾತೇನಲ್ಲ ಆಶೀರ್ವಾದ ಆಯ್ತು ಒಟ್ಟಿಗೆ ಕಿರಿಯಕನ ಸಹಕಾರ ಖಂಡಿತವಾದ ಉಪ್ಪುಡು ಎಡ್ಡೆ ರೀತಿಯ ಕೆಲಸ ಮಂಜು ಬರ್ಪಣ ಈ ಸಂಘಟನೆಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ಇಂಚಿತ್ರ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ಪೂರ್ತಿ ಅದೇ ಇಂಚಿತ್ರ ಕಾರ್ಯಕ್ರಮಕ್ಕೆ ಸಹಕಾರ ಮನ್ಪುಗ ಒಬ್ಬೇ ಒಂದು ವ್ಯಕ್ತಿ ಅಥವಾ ಒಂದು ಸಂಘ ಅಥವಾ ಒಂದು ಸಂಸ್ಥೆ ಒಂದು ಜಡ್ಡೆ ಕೆಲಸ ಮನ್ಪುಣಗ ನಮ್ಮ ಸಹಕಾರ ಕೊರ್ಪುಣ ನಮ್ಮ ಧರ್ಮ ಅಂತ ಏನಾದ್ರೆ ಇಂಚಿತ್ರ ಕೆಲಸಕ್ಕೆ ನಮ್ಮ ಯಾಪರ ಸಹಕಾರ ಮಾಡಿಕೊಳ್ಳೋದು ಇನಿ ವರ್ಷ ಕಮ್ಮಿ ಅಂಡ್ ನನ್ನ ಭಾರಿ ಶೋಕೊಡು ಕಾರ್ಯಕ್ರಮ ಮುಂದುವರಿಯುವುದು. ಈ ಒಂದು ಕಾರ್ಯಕ್ರಮಕ್ಕೆ ಶುಭ ಕೋರಂದು ಇನಿ ಲೆಪ್ಪಡಾದ ಪಾತ್ರ ಅವಕಾಶ ಮಂತ್ರಿಕೊರ್ನ ಸಣ್ಣ ತರೆಂದೋಡು ಪೂರ ಸೈಡ್ ಉಂಟು ಕೊಂತಲ್ಲ ರೌಂಡ್ ಬಾರ್ದು ಪೆತ್ತಾಸದ ಪೆಟ್ಟಗೆ ಊರುದ ಪಿಲಿಕುಲು ನಲಿಪುನ ಕೊಡುತ್ತುಯನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತಿಳಿಪುನ ಮರಳುತ್ತುಯನ ಪೆತ್ತಾಸದ ಪೆಟ್ಟಗೆ ಊರುದ ಪಿಲಿಕುಲು ನಲಿಪುನ ಕೊಡುತ್ತುಯನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತಿಳಿಪುನ ಮರಳುತ್ತುಯನ फिक्स है, ख्वाब में ही तेरे मेरा ख्वाब फिक्स है। ख्याल लगा ले। हाय हवा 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 मुझको उड़ा ले, आजा आजा तू मेरे में ही फंसी है, बात आगे बढ़ा ले, बॉयफ्रेंड बना ले, किसी और को बता ले, बॉयफ्रेंड बना ले, बना ले, नजरें तू हटा ले। Oh yeah, यानी विकी मेरी तेरे ही दा ड्रीम नहीं अंडरस्टैंड, तुझे मिलूं यस करे ता लेके आवा वेडिंग बैंड। तू दिल में दबा ले। हवा मुझको उड़ा ले, आजा आजा पे नाम मेरा लिखा ले, बीच नहीं बॉयफ्रेंड बना ले। नजरें तू हटा ले। ಅಲ್ಲ ಬುಡಿಯರಿಗೆ ದಾಡಿ ಬಿಡ್ಲೆ, ದಾಡಿ ಬಿಡ್ಲೆ. ಹಾ ದೇವರು ಬಲಿಬೋದು, ಬಲಿಬಿಡೆ, ಬಲಿಬಿಡೆ, ಲಂಗರು ಬಲಿಬಿಡೆ, ಬಲಿಬಿಡೆ. ಅಯ್ಯೋ ರಿಸಲ್ಟ್ ಬರಲಿ, ರಿಸಲ್ಟ್. ಅಲ್ಲ ಬುಡಿಯಾರಿಗೆ ಪಿಳ್ಳೆ ಬೇಗ ಮಾಸಿನ ಮುಟ್ಟಾಡು, ಮಾಸಿನ ಮುಟ್ಟಾಡು. ಆಡು ಆಡು ಬರೆ ಪೂಜೆ ಪಕ್ಕ ನಾಲ್ಕು ಆಡು ಯಾಸ ಸುರು ಬಲೆ ಬಲೆ ನಾಮು ಬಲಿಂಚಿ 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 ಬಲೆ ಬಲಿಂಚಿ ಬಲಿಗೆ ಬಲೆ ಬಲೆ ಯಾರು ಐದಾದ್ರು ಬಲಿಬಿ ಸೇರ್ ಮುಟ್ಟಾಡು. ಯಾರು ಸುರುತಾಯಿ ನಾಮು ಪುದರಿಲ್ಲ ಪುದರ್ ಪುದರ್ ನನ್ನ ಐನು ಪಕ್ಕ ಏಳ್ನೆ, ಐನು ಪಕ್ಕ ಏಳ್ನೆ. ಅವನು ರೆಡ್ಡು ಜನ ಅಕಲೊಟ್ಟಿಗೆ ಬಲಿ ಬರ, ಅಡಿಗೆ ಅಕಲೊಟ್ಟಿಗೆ ಬಲಿ ಬರ. ಅಲ್ಲ ಹುಡುಗಿಯರಿಗೆ ಅವನು ಏರನ್ನು ಮುಟ್ಟಿಡ್ಲಾ ಬಿಡು, ಏರನ್ನು ಮುಟ್ಟಿಡ್ಲಾ ಬಿಡು, ಏರನ್ನು ಮುಟ್ಟಿಡ್ಲಾ ಬಿಡ. ಆಡೇ ಸೆಕೆಂಡ್ ಬಲಿಂಚು ಬಲೆ ದನಿ ಡೈರೆಕ್ಟ್ ರೀಚ್ ಬಲೆ ಸೇತ ಪೊಣ್ಣಲು. ಎಂಟು ಒಂಬತ್ತು ಹತ್ತು, ಎಂಟು ಒಂಬತ್ತು ಹತ್ತು, ಬೇಗ ಬಲೆ ಜೋಗಳು. 8 9 10. ಬೆಂಕಿ ನರ್ತೊಂದು ಬರುಂದುಲ್ಲೇರು ಮಾರ ಆರಾಮ ಮೀನು ಗೊತ್ತಿಲ್ಲಕ್ಕ. ಬಲಿಪರೆ ಬಲಿಪರೆ ಬನ್ನಿ, ಆಶಿಕರ ಬಲ್ಲೆ ಆಗಲ್ಲ, ಬಲಿಪರೆ ಬಂತೀನಿ. ಬಲಿಬೋಡೆ ಬಲೆ ಬಲೆ ರಟ್ಟೆಗಿದ ಉಪ್ಪುನಿ. 8 9 10, 8 9 10. ಐದು ಮಜಾನೇ ಬೇಕು ಸರ್. ಹಾ ಜೋಕಲ್ಪುರ ಅವರ ಎಡಬಲೆ, ಜೋಕಲ್ಪುರ ಅವರ ಎಡಬಲೆ, ಜೋಕಲ್ಪುರ ಎಡಬಲೆ, ಎಡಬಲೆ ಏನಾಗ ಸೆಕೆಂಡ್ రెండు ಜೋಕಲ್ಪುರ ಇಂಚ ಬೇಡಣ್ಣ ಪೂರ. ಜೋಕುಲಿ ಚಿನ್ನಂಡ L K G U K G ಒಂದು ಎರಡು ಒಂದು ಎರಡು ನಾಲ್ಕು ಐದು ಎಲ್ ಕೆ ಒಂದು ಎರಡು ಎಲ್ ಕೆ ಜಿ ಒಂದು ಎರಡು ಹುಡುಗಿ ಇಡಲ್ಲ ಏತ ಕ್ಲಾಸ್ ನಾಲ್ಕು ಬಲ ಬಲ ಒಂದು ಬೊಕ್ಕ ಎರಡು L K G U K G ಕೈ ಬಿಡ್ಲೆ ಕೈ ಬಿಡ್ಲೆ ಅವು ಬೊಕ್ಕ ಮೈಕ್ ದಾನೆ ಇಂಚ ಅಂದ್ ಗೊತ್ತಿತ್ತು ಬಲೆ ಬೇಗ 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 ಒಂದು ನಿಮಿಷ ಅಂತೆ ಒಂದು ಕೈ ನಮ್ಮ ಈ ಕಾರ್ಯಕ್ರಮಗೂ ರೋಟರಿ ಕ್ಲಬ್ದ ಶ್ರೀ ಮಾಧವ ಸುವರ್ಣ ಬೈದೇರಿ ಅರೆ ನಾನು ಮೋಕಿಡಿ ಎದ್ಕೊಂಡೊಂದು ಒಂಜಿ ರಟ್ಟು ಶುಭ ನುಡಿ ಅರ್ನ ಕಡೆ ಬರಡು ಬಂದಿಕ್ಕೆ ನಮ್ಮಲ್ಲಿ ತೊಂದರೆ ಸರ್ ಒಂದು ನಿಮಿಷ ಇರ್ಗೊರ್ಲೆ ಕಂಪ್ಲೀಟ್ ಬಂದ ಆಯ್ತು ಕೊಡ್ಲೆ ಒಂದು ಕರೆಂಟ್ ಪಾಸ್ ಅಂತಿಲ್ಲ ಅಂಚನೆ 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 ಓಕೆ ಬಲಿ ಮೂರ್ನಲ್ಲಿ ಹಾಕದ್ ಬಲಿ ಬಿಲ್ಲ ಹಾಕದ್ಲೆ ಹಾ ಬಾಲಕರು ಬಾಲಕರು ಬನ್ನಿ ಬಾಲಕರು 5 6 7 ಬಾಲಕರು 5 6 7 ಬಾಲಕರು ಓಯ್ ಬಲೆ